Hey guys, welcome back to my YouTube channel. Friend missing ಆಗ್ತಾರೆ. ಆ ಮಿಸ್ಸಿಂಗ್ ಮಾಡಿ ಹೆಂಗ್ ನೋಡಿ ಗಿಜ್ಜಲಿ ನಾನು ಚಾಲೆಗೆ ನೀನು ಪ್ರ್ಯಾಂಕ್ ಮಲ್ಪಗ ಕಲ್ಪಿದ್ದಾದ ಅವ್ರು ದಾದ ಪ್ರ್ಯಾಂಕ್ ಇದ್ದು ಅಂಚಾಲ ಊರಿಗೆ ಪೋತಾರೆ. ಅಂಚಾಲೆಗೆ ನಮ್ಮ ಪ್ರ್ಯಾಂಕ್ ಮಲ್ಪಗ ಅನ್ಪಿದ್ದಾದ ಅವ್ರು ದಾದ ಪ್ರ್ಯಾಂಕ್ ನಿಕ್ಲೆ ತೂಲೆತ್ತ. ಸೊ I hope ಈ ಪ್ರ್ಯಾಂಕ್ ಒಂಜಿ ಸಕ್ಸಸ್ ಆವುದಾ, ಸಕ್ಸಸ್ ಅನ್ನದ ಫೇಲ್ ಅಲ್ಲ, I share. So ಮುಲ್ಪ ಶ್ರೇಯ ಮಿತ್ತು ಪ್ರ್ಯಾಂಕ್ ಗಿಂಕ್ಲಿ ನಮ್ನೆ ರೆಡಿ ಒಂದು ಎಂಕ್ಲೆ ಗೊತ್ತಿದ್ಯಾ ಆ ಪ್ರ್ಯಾಂಕ್ ಸಕ್ಸಸ್ ಆಗ್ತದ ಅದ. ಸತ್ಯ ಬಿಳಿ ಪೆರಳು ನನನೆನಕ ತಿಕ್ಕೊಂಡಿದ್ದೇನೆ. ಒಬ್ಬ ಒಬ್ಬ ಲೌಡ್ ಸ್ಪೀಕರ್, ಲೌಡ್ ಸ್ಪೀಕರ್ ಏರ್ಲ ತಲೆ ಪೊರ್ಚು. Be serious. Hello Shreya, ಓಲ್ಲ ಶ್ರೇಯ, ಓಲ್ಲ ಶ್ರೇಯ, ಶ್ರೇಯ. ಫ್ರೆಂಡ್ ಬುಲ್ತದಲ್ಲ, ಕಾಲ್ ಕಟ್ ಮಾಡ್ತದಲ್ಲ. ಓ ಮೈ ಗಾಡ್, ಶ್ರೇಯ ಹಾರ್ಟ್ ಬ್ರೇಕ್ ಮಾಡ್ತಾನೆ. ಶ್ರೇಯ ಒಂಜಿ ಕೇರಳ ಮಲ್ಪೊಡ್ಚದು. ಚೈತ್ರ. ಚೈತ್ರ ಅವು ಅವು ಒಂದು. ಸೀತೆ ಅವು ಪ್ರ್ಯಾಂಕ್ ನಮ್ಮ ಫೇಲ್ ನಡೀತ. ಪಿರೊಟ್ಟಿಗೆ ನಮ್ಮ ಪ್ರ್ಯಾಂಕ್ ಬಂತಾರೆ ರೆಡಿ ಆಗುದಿಲ್ಲ. ಬೇರೆ ಪ್ರ್ಯಾಂಕ್. ಪ್ಲಾನ್ ಮಾತ್ರ ನಮ್ಮ ಇತ್ತು ಚೂರು ಪ್ಲಾನ್ ಬಂದಿದ್ದು ಡಿಸೈಡ್. ನಿತಿನ್ ಬೊಚ್ಚು, ನಿತಿನ್ ಬೊಚ್ಚು. ಹಾಸ್ಟೆಲ್ ಫೋನ್ ತಿಕ್ಕಿದ್ದ. ಬೇರೆ ಗಾಣ ಮಲ್ಪೊಡು. ನಮ್ಮ ಏರೆ ನಮ್ಮ ಏರೆ ಪ್ರ್ಯಾಂಕ್ ಮಲ್ಪೊಂದು ನಿಕ್ಲೆ ತೋಜಾನೆ. ಓಕೆ. ಬೋಳಿದಿನ ಬಗ್ಗೆ. ಏಡಬೇಕು ಏಡಬೇಕು ಅಂದಿಲ್ಲ ಚೈತು. ಬುಲಿಪು ಬುಲಿಪು ಬುಲಿಪು. Hello Chaitra. Speaker, loud speaker. Hello, ಓಲ ಚೈತ್ರ? ಚೈತ್ರ, ಏನ್ ಏರ್ ಬರ್ತೇನೆ ನಿನ್ಗೆ ಗೊತ್ತಣ್ಣ. ಗ್ರೀಷ್ಮಯ, ಗ್ರೀಷ್ಮಲ ಶಮಿತಲ. ಯಾನ್ಲ ಶಮಿತಲ್ಲ ದಕ್ಕದು ಪೋತಾಯ. ಪೂಜಾ ಅರಣ್ಯನ ಗಲಾಟೆ ಬಂತದ್ದು ಒಡನೆ ಪೋಯಿರೆ ಫೋನ್. రెండు ಜನ ದೂರ ದೂರ ಪೋತೇರು. ಒಂದ್ ಜನ ಅಂಚೆ ಪೋತೇರು, ಒಂದ್ ಜನ ಇಂಚೆ ಪೋತೇರು. ಬರ್ಪುಲ್ಲ ಇಜ್ಜೇರು, ಕಾಲ್ ಮತ್ತೆ ರಿಸೀವ್ ಮಂತ ಒಂದು ಇಜ್ಜೇರು. ಹಾ, ಸತ್ಯಮೇ ಚೈತ್ರ. ನಮ್ಮ ಎಂಕಲ್ ಮುಲ್ಪ ಜ್ಯೋತಿಡುಲ್ಲ ಒಂಜಿ ಪೋಡು ಗೊತ್ತಂದಿಜ್ಜಿ. ರಡ್ಡ್ ಜನಲ ಕೋಪಡ್ ಪೋಯೆರ್ ಗೊತ್ತ ಪೆಟ್ಟ ಅನನ್ಯಗ್ಲ ಪೂಜಾಗ್ಲ ಹಿಂಗೆ ಆಯ್ತು. ಕಾಲ ಎತ್ತೊಂದಿಜ್ಜೆ, ರಡ್ಡ್ ಜನಲ ಪೋಡಿಗೆ ಒಂದೊಂದು. ಈ ಕಾಲ್ ಮಲ್ಪುಗೆ ಅನನ್ಯ ನಿನ್ನ ಕಾಲ್ ಅಡಲ್ಲ ದೆಪ್ಪಲ. ಶ್ರೇಯ ಕಾಲ್ ಮತ್ತೆ ದಾಲ್ಲ. ಶ್ರೇಯ ಕಾಲ್ ಮಲ್ತ ಗೊತ್ತುಂಡ ಫಸ್ಟ್ ಗಾಲ್ಲ ಮಂಗಲ ಸಮಂತೊಂದಿಲ್ಲ. ಅವ್ನ ನೆಗ್ಲೆಕ್ಟ್ ಮಂತ ಕಟ್ ಮಂತ. ಸತ್ಯ ನಿಕ್ಕೆಲ್ಲ ಮಿತ್ ನಂಬಿಕೆ ಇಜ್ಜ ಚೈತ್ರ? ಇಂಚ ಮಲ್ಪ. ಯಾದು ಅನನ್ಯ ಪೂಜೆ ವಿಷಯ ಯಾನ್ ಪ್ರಾಂಗ್ ಮನ್ಪೇನ ಎನ್ನ ಮಿತ್ ಆಜ ದಾದ ಚೈತ್ರ. ಎಂಚಿನ ಚೈತ್ರ, ಟ್ರಬಲ್ ಟಿಪ್ಪುನಾಗ ಲೆಪ್ಪುನಾಗ ಇಂಚ. ಚೈತು, ಒಂದು ಟೈಮ್ ಹತ್ತು ಚೈತ, ಆಜ ಆಜ ಪಾಡುನ. ಎಂಚಿನ ಮನ್ಪೆ. ಎಂಚಿನ ಯಾರ್ಲ ಗ್ರೀಷ್ಮ ಒಟ್ಟಿಗುಲ್ಲ ನಮ್ಮ ದಾದ ಮನ್ಪೆ ಗೊತ್ತಾಗ್ತಿದ್ಯಾ? ಎಂಚಿನ ಮನ್ಪೆ ಅಂಕಲ್ ನಮ್ಮ ಏರು ತೆಲಿಪುನಂಗೆ ನಮ್ಮ ಮುಲ್ಪುಲ್ಲ ಜನ ಮಾತುಲ್ಲ ನಾನು ಗೊತ್ತೊಂದಿಲ್ಲ. ನಂಗೆ ಗೊತ್ತಿಲ್ಲ, ರೋಡಲ್ಲಿ ಗೊತ್ತೊಂದಿಲ್ಲ ಅಲ್ಲ, ಗೊತ್ತಿಲ್ಲ ಗೊತ್ತಿಲ್ಲ. ಎಂಚು ತಿಕ್ಕಿನ ರೋಡ್ ಮಾತೊಂದಿಲ್ಲ ಬರಲಿ. ನಾನು ಮನ್ಪುಡು ಗೊತ್ತಾಗಿತ್ತು ಚೈತು. ಅದು ಅದು ಪೂಜೆಯಿಂದ ಗೊತ್ತಿತ್ತು ಎಂಕ್. ಎಂಕ್ ಫೋನಿಗೆ ಅಪ್ಪುನು. ಬುಲಿಪೊಡ್ಚಿ ಗ್ರೀಷ್ಮ. ಅಕ್ಕನ ವಿಚಾರ ಫೋನಿಗೆ ಅವನುಂಡ ಚೈತು. ಅಂದ್ರೆ ಅವರ ಕಾಲ್ ಮನ್ಪತ. ಅಕ್ಕ. ಬುಲಿಪು ನಗಲ ಎಂಕ್ ಮಕ್ಕಳು ಅಂತಿಲ್ಲ ತೋಜುನ. ಅತ್ತೆ, ಇದು ನಮ್ಮ ದಾದ ಬಂತು. ಅಕ್ಕ. ಇಲ್ಲದಕ್ಕೂ ದಾದ ಬಂತೀನಿ ರಡ್ಡು ಜನ ಬೇಟೆಲ್ಲ ಪೋತೇರಿ. ಕಾಲ್ ಮಂತಿನಾಗ ದೆತ್ತು ಒಂದಿದ್ದೆ ಒಂದ್ಸರಿ ನಾನು ಕಾಲ್ ಮಂತು ತೂಪಲ್ಲ ಅನನ್ಯ ಕಾಲ್ ಮಂತು ತೂಲ. ಮಂತು ಪ್ಲೀಸ್ ಕಾಲ್ ಮಂತವ. ಚೈತ್ರನ ಚೈತ್ರನ ಕಾಲ್ ಬರ್ಪುಂಡು. ನೆಗಲ್ ಇತ್ತೆ ಬರ್ಪುಂಡು, ಇತ್ತೆ ಬರ್ಪುಂಡು ಕಾತುಂಡುಲ್ಲ. ಕಾಲ್ ಬರಂತಿಜ್ಜಿ. ಮನ್ಪೋಲ ಕಂತ ನ್ಯಾಚುರಲ್ ಆಕ್ಟಿಂಗ್ ಆವಲಿಯ. ಅಂದ್ಯಾ ಬುಲಿಪುನಿ ಅಲ್ಲ. ಎಂಕಲ್ ಆಕ್ಟಿಂಗ್. ಈತ ಬುಲಿಪುನ ಟೈಮ್ ಇಲ್ಲ ನಂಬುದಲ್ಲ ಚೈತ್ರ. ಚೈತ್ರ ಬೇಗ ಕಾಲ್. ಕಾಲ್ ಮಂತನಿಜ್ಜಲ ನಂಬಿಜಲ ಅಂದು. ಬರ್ತೇನೆ, ಕಾಲ್ ಬರ್ತೇನೆ, ಚೈತ್ರನ ಕಾಲ್ ಬರ್ತೇನೆ, ಕಾಲ್ ಬರ್ತೇನೆ. ನಾನು ಗೊತ್ತು, ಸೈಲೆಂಟ್ ಉಂಟು ಗೊತ್ತು ನಾನು. ಚೈತನ್ಯ ಕಾಲ್ ಬರ್ತೇನೆ, ಚೈತನ್ಯ ಕಾಲ್. ಚೈತನ ಕಾಲ್ ಬರ್ತೇನೆ, ಚೈತನ ಕಾಲ್. ಕೋಪಡಿಲ್ಲ ನಿಮ್ಗೆ ಗೊತ್ತಾಗ್ತದೆ. ಸಾರಿ, ಮಿಸ್ಅಂಡರ್ಸ್ಟ್ಯಾಂಡ್ ಆಗಿ ಮಿಸ್ ಆದ ನೀವು ವರ್ಡ್. ಆಲಿಕ್ಕೆ ಏರೆ ಕಾಲ್ ಮಾಡ್ತಾರೆ ಕೋಪಲ್ಲ ಅಂತ. ಕಾಲ್ ಸೀರಿಯಸ್ ಆತಲ್ಲ. ಕೋಪ ಗೊತ್ತ, ಕಟ್ ಮಾಡಿ ಕೊಟ್ಟ. This is called prank. ಎಂಕ್ ಪ್ರಾಂಕ್ ಬಂದ್ರೆ మన ಮಸ್ತ್ ಇಷ್ಟ. ವಾಪಸ್ ಮತ್ತೆ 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 cut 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 cut. ಗೊತ್ತಿಲ್ಲ ನಿಮಗೆ ಕಾಲ್ ಬರ ಕಟ್ ಮಾಡಿ ರಿಸೀವ್ ಮಾಡ್ತಾರೆ ಬನ್ನಿ ನಿಮ್ಗೆ ಗೊತ್ತಾಗ್ತದೆ. ಅವಲ್ಲಿ ಬೇಜಾರ. ದಾದ ಸಾಯ್ತು ಧೈರ್ಯ ಗೊತ್ತಿಲ್ಲ. ದಾದ चाಯ್ತು ದಾದಾ ಒಲ್ಪನೊಂದಿಲ್ಲ ಎಂಕುಲು ಗೊತ್ತಿಜ್ಜಿ. ಏರಿಗೆ ದಾದ ಅಂಡಿ ಏರ್ ಪನ್ನಿತ್ತೆ ಏಡ ಅಲೆಗೆ ಅಧಿಕ ಪ್ರಸಂಗದ ಹಾಗೆ ಮಾತು ಇಡೀ ಊಡು ಊದೊಂದು ಬರ್ಪುನ ಬೇರೆ ಅಲೆಗೆ ಬುಲಿಪಾಡ ಅಲೆಗೆ ಅವು ಅಭ್ಯಾಸ ಆಗ್ತೀನಿ ಬುಲಿಪುನ ಬೊಕ್ಕ ಆವಂದೆ ದಾದೆ. ಎಂಕ್ ಸತ್ಯ ಮುಲ್ಪೊಲ್ಲೆ ಗೊತ್ತಿದ್ದೆ ತಿಕ್ಕಿನ ಬಸ್ ಪೋಪು ನೋಡೆ ಅನ್ನ ಹೆಂಚಿನ ಮನ ಬೊಕ್ಕ ಮುಲ್ಪ ಕುಲ್ಲೇರಪ್ಪ ನಿಂಕ್ ಏರು ಅಕ್ಲೆ ನನ್ ಗುರ್ದು ಪೋನಿದೆ ಬೊಕ್ಕ ಗೊತ್ತಿದ್ದ ನೋಡ್ತಿ ಉಳ್ಳೆ ಅಂದ್ ಒರಿಯತ್ತು ಒಂಟಿ ಅನ್ನ ಗೊತ್ತಿದ್ದೆ ಎಂಕ್ ಓಡಿ ಪೋತಾರೆ ಬುಲಿಪಾಡ. ಅಂದ್ರ ಬನ್ನಿ ಇಲ್ಲಾಗ ಪೋಯಾರ ಕೊಕ್ಕರೆ ನನ್ನ ಕಾಪು ನಮ್ಮದ ಬೊಚ್ಚಿನ ಬನ್ನಿ ನಾನು ಇಲ್ಲಾಗ ಪೋಪೆ ಬನ್ನಿ. ಎಂಕ್ ಸತ್ಯ ಚಾಯ್ತು ಎಂಕ್ ಗೊತ್ತಿದ್ದೆ ಮುಲ್ಕುಲ್ಲ. ನಿಕ್ಲೆಗ್ ಒಂಜಿ ಇಂಚಿನ ಮಾರೆ ಪಂಡ ನಂಬುದ ನಿಕ್ಲೆ ದಾದ ಸತ್ಯನಾ? ಏಳ್ ಸಮ ತುಪ್ಪೇರೆ ಅಂದ್ ಇದೇ ಗೊತ್ತಿದ್ದೆ ನಿಕ್ಕಲ್ ಪಿರಾಕುಲು ಒಂದು ಉಪ್ಪು ಎಂಕ್ಲೆ ಫಸ್ಟ್ ಬೆಂಚ್ ಉಳ್ಳದಿತ್ತೆ ನಿಕ್ಲೆ ಅಂಚ ಗೊತ್ತಾಗ್ದೆ ಎಂಕ್ಲೆ ಏತ್ ಪೆಟ್ಟು ಮನ್ಪು ಅಂದು ಅಲ್ಲೇ ಬೊಕ ಪೆಟ್ಟ ಒಂದು ಬೊಕ ದಾದ ಅಮ್ಮಡೆ ಗೋಯಾರ ಉಳ್ವ ಬಸ್ತಿ ಕೊಂಡಿದ್ದಿಗೆ ಎಂಕ್ ರೂಮುಡು ಏನು ರೂಮುಡು ಕುಲ್ಲು ನೀ ಅನ್ನು ಓ ದೇವರೇ ಬ್ಯಾನ್ ದಾದ ಏನ ರೋಡ್ ಸೈಡ್ ನಟ್ಟು ನಕ್ಕು ಏನ ರೂಮುಡು ಓಡೆ ರೂಮುಗು ಪೋಪುನಿ ದೇವರೇ ದಾದ ಚೈತು ಈಡಿತ್ತ ಪನ್ನೀರ್ ಗ್ರೀಷ್ಮಾತ ಅಲ್ಲಿಗೆ ಫೋನ್ ಮಾಡ್ಬೇಕು ಅಲ್ಲಿಗೆ ಅಲ್ಲಿ ಎಂಕ್ 30 ಸರ್ತಿ ಫೋನ್ ಮಾಡ್ತಾರಿತ್ತೆ. ಅಲ್ಲಿ ಯಾನಕ್ಕನೊಟ್ಟಿಗೆ ಹೆಂಗ್ ಗೊತ್ತಿದ್ದು ಅಕ್ಕಲು ಒಲ್ಲೆರು ಎಂಕ್ ಯಾನೋ ಒಲ್ಲೆಂದ ಗೊತ್ತಿದ್ದಿತ್ತೆ ಸ್ವಲ್ಪ. ಅವು ಬಸ್ ಇತ್ತು ಸ್ಟೇಟ್ ಬ್ಯಾಂಕ್ ಹೋದ ಸ್ಟೇಟ್ ಬ್ಯಾಂಕ್ ಹೋದ ಅಲ್ಲಿ ಪಡ್ಬೇಕ ಪೋಪುನಿ ರೂಮ್ ಗೋಡೆ ಪೋಪುನಿ ಫ್ಯಾನನ್ನ ಸೌಂಡ್ ಕೇಂದ್ರ ಮುಲ್ಪ ಆನ್ ಹಾಕುವ ಗಾಡಿ ಕಟ್ಟುದ ಹೆಂಚಿನ ತೆಂಕಿನ ಅವಸ್ಥೆ ಮುಲ್ಪ ಸೀರಿಯಸ್ ಇಲ್ಲ ತೆಲಿಕೆ ಬರು ಗೊತ್ತುಂಡ ಅಂದು ಬಗ್ಗಿಂದಿನ ಕೋಪ ಬರ್ಪು ಎಂಕ್ ಫಸ್ಟ್ ಕೋಪ ಬರ್ಪುನಿ ಬೇಗ ಆಯ್ತು. ಈ ರಿಂಚ ರೂಮ್ ರೂಮ್ ಬನ್ನಾಗ ತೆಲಿಕೆ ಬರಂದು ಉಪ್ಪುಂಡು ಎಲ್ಪ ರೂಮ್ ಒಲ್ಪ ರೋಡ್ ಸೈಡ್ ಉಪ್ಪುನ ಬೊಬ್ಬೆ ಕೆರಂದೆ ಬೊಕ್ಕ ಇಂಚಿನ ಕೇಳಿಗೆ. ಹಾ, ಕನ್ಫರ್ಮ್ ನೀರು ಬಲೆ ಎನ್ನೊಟ್ಟಿಗೆ ನೊಟ್ಟಿ ಉಲ್ಲ ಆಯ್ತಾ? ದಾಯಿಗೆ ಪೊಕ್ಕಡೆ ಹತ್ತು ಸಾಯ್ತು. ಒಂಜಿ ಸಾಲಿಡ್ ರೀಸನ್ ಉಂಡು ಪೆಟ್ಟಿಲ್ಲ. ಎಂಚಿನ ಇರ ಗೊತ್ತಿದ್ದ ಆನಿಲ್ ಎಂಕ್ಲೆಗ್ ಒಂಜಿ ಎಲ್ಯ ವಿಷಯ ಚೊರೆ ಆದಿತ್ತು ಕಾಲೇಜ್ ಉಪ್ಪುನಾಗಲ ಪೂಜಾಗ್ಲ. ಹಾ, ಶ್ರೇಯಡಕ್ಕೆ ಗೊತ್ತು ಅಲೆಗ್. ಅವು ವಿಷಯ ಗೊತ್ತು, ಒಂದು ಬೇತೆ ವಿಷಯ. ಎಲ್ಲಿಯ ವಿಷಯ ಒಂಜಿ ಎಂಚಿನ ಒಂಜಿ ಪಂಡ ಈ ಕಾಲ್ ರ್ಯಾಶ್ ಆಯ್ಲ್ ಬೊಕ್ಕ ಅವು ಜೋರ್ ಜೋರ್ ವಿಷಯ. ಹಾ, ಏರೆಗೆ ಹೆಂಗ್ ಗೊತ್ತಿದ್ದಿದ್ದಲ್ಲ ಮತ್ತೆ. ಓಡೆ ಪೋಪು ಜ್ಞಾನ ಇತ್ತೆ ಆಲ್ ಓಲಾಲಿಗೆ ಪೂಜೆ ಎಂಕ್ ಆಲ್ ಓಲಾಲನ್ ಗೊತ್ತಿಜ್ಜಾತ. ಅಲೆ ನಿತ್ತ ಅಲ್ಲಿ ನಿಲ್ಲರಿತ ನಮ್ಮ ಹೆಣ್ಣ ಕೇಳಿದ್ದಾರೆ ನಿಕ್ಲೆ ಗೀತು ಕೊಟ್ಟು ಕೋಚಿಂಗ್ ಬುಟ್ಪುಂಡಾತ. ಎಂಗ್ಲು ಇತ್ತೆ ತೂನ ಎಂಕ್ಲೆ ಕೋಚಿಂಗ್ ಇಗ್ಲ ಪೋತಿದ್ದೆ. ಎಂಕ್ಲು ಪಡಿಗಿಡ ಎನ್ ಎಸ್ ಕ್ಯಾಂಪ್ ಪೋತಿತ್ತಾತ. ಸಿ ಈ ಒಂಜಿ ಬಸ್ ಬೇಸ್ ಅಂತೆ ಎಂಗ್ಲಿಡ ಪೋದಿತ್ತಾತ ಅಂತ ಅಲ್ಪ ತೆಕ್ಲು ಮತ್ತೆ ಇಲ್ಲ ಕೊಡಿತ ಅಲ್ಲ ಮೆಂಡೆ ಕೆಂಜಾರ ಪೂಜೆ ಒಲ್ಲಾಲ ನಾನು ದಾದ ನೋಡಿ ಎಂಕ್ಲ ಗೊತ್ತಿದ್ದದ ಪೂಜೆ ಒಲ್ಲಾಲ. ಏರ್ರೆ ಧ್ಯಾನ ಮಲ್ಪಡ ಅಲ್ ಮಲ್ಪಡ ಅಲ್ಲೇ ಗೊತ್ತಿದೆ ಅಲ್ಲ ಒಟ್ಟಿ ಉಲ್ಲ ಅಂದ್ ಒತ್ತಿಯೇ ಗೊತ್ತಿ. ಹಾ ಹಾ. ಹಲೋ ಚೈತ್ರ, ದಾದ ಅಂದ್ಯಾ? ನಮ್ಮ ಮುಲ್ಪ ಉಲ್ಲ ಜ್ಯೋತಿದು. ದಾಯಿ ಚೈತ್ರ ಇತ್ತ ಮಕ್ಕ ನನ್ ಪುಡಿ ಆ ಏರಿ ಕಾಲ್ ಕೂಡ ಗೊತ್ತಾಯ್ತು ಗೊತ್ತಾ. ಶ್ರೇಯ ಕಾಲ್ ಬಂತ ಅಲ್ಲ, ರಿಸೀವ್ ಮಂತೆ ರಿಸೀವ್ ಮಂತೆ ಮೊದ್ಲೆಲ್ಲ ಕಟ್ ಮಾಡ್ತಾರ. ಏ ರೋಲ್ ಹೋಗಿ ಅದು ಬರ್ಪಲ್ಲ ಇಂಚಿಗೆ ಇಂಚಿನ ಅಲ್ಲೇ ಗೊತ್ತಿದೆ. ಹಲೋ, ಕಾಲ್ ಎತ್ತಲ್ಲ ನಿನ್ನ? ನಾನು ಸರಿ ಮಂತೇನು ಒಂದಿ ಕಾಲ್. ನಮ್ಮದಾದ ಮಂತ ಪಣಿಗೆ ನಮ್ಮ ಟಪ್ಪದ ಗಲಾಟೆ. 30 ಸಾರಿ ಮಾಡ್ತೆ ಗೊತ್ತುಂಡ? 30 ಸುಮಾರು. ಅವು ಎಂಚಿನ ಚೈತ್ರ. ಆಯ್ತು, ವರ ಕಾಲ್ ಮಾಡಿ ಬರ್ರೆ ಪಂಚಾಯ್ತಿ ಪ್ಲೀಸ್. ಎಂಕ್ಲೆನ ಕೋಡಿಗನ್ನು ಇಲ್ಲಡೆ ಬರಲ್ಲ ತಲ್ಲ ಪೊಪ್ಪಲ ಕಾಲ್ ಮಾಡ್ದು. ಹಾ. ಏರು ಬುದ್ದು. ಪೂಜೆ ಪೋಯಿನ್ ನಾವು. ಪೂಜಾ ನನಗೆ ಕೋಪ ಈ ಪೂಜೆ ಬುಡ್ದು ಪೋಯಿ. ಪೂಜೆಗರ ಕಾಲ್ ಮಾಡ್ಬಿಡಿ. ಪೂಜೆ ಅದಕ್ಕೆ ನಿಜ ಕಾಲ್ ರಡ್ ಜನ ನಿಂಚ ಮಾಡ್ತೇನೆ. ಫೋನ್ ಟ್ರೈ ಮಾಡ್ತೆ ಎಲ್ಲ ಟ್ರೈ ಮಾಡ್ತೆ ಅಲ್ಲೇ ಟ್ರೈ ಮಾಡ್ತೆ ಫುಲ್ ಇಚ್ಛೆ ಮಾಡಿ. ಆಯ್ತು, ಕೋಡಿಗೆ ಒಂದೊಂದು ಆಯ್ತು ದಾದ ಮನ್ಪುನಿ. ಅವಳಿಗೆ ಸಂಡೆ ಸಂಡೆ ಆಡಲ್ಲ ಯಾಕೆ? ವೀಕ್ ಇಲ್ಲ ದಕ್ಕದು ಪೋಡ ದಕ್ಕದು ಪೋಡ ಬೇಜಾರು ಎಂಚಿನಯ ಸತ್ಯ ಜ್ಞಾನ ಇತ್ತೆ ಬುಲ್ಕ ಆ ಲಂಚ. ಪ್ರಾಂಕ್ ಮುಗಿದು ಯಾವ ಹೇಳ್ತೀರಿ ಪ್ರಾಂಕ್ ಪಾಪ. ಪೂಜಾಯ್ತು ಯಾರು ದಾದ ಮಲ್ಪುನಿ ಗೊತ್ತಾ ಒಂದಿತ್ತು. ಚಾಯ್ತು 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 ಕೇಸ. Prank success. ಕಾಲ್ ಮಾಡ್ತಾರೆ ಸರಿ ಪಾತಿರ್ಗಳನ್ನ ಪಾಪ. ಬಿಡ್ಜ ಅನ್ಪ.